ಹಾಯ್ ಹಲೋ ನಮಸ್ಕಾರ ತೂಪುರಂಚಿನ ಮಾತೆ ನಮ್ಮ ಹೋಗಿದ ವಿನ್ನರೆಗ್ಲ ಏನ ನಮಸ್ಕಾರ ಇನಿ ಯಾನು ನಿಕ್ಲಿಗೆ ಮಾತರೆಗ್ಲ ಒಂಜಿ ಸರ್ಪ್ರೈಸ್ ಅನ್ಕೊರೊಂದುಲ್ಲೆ ಅವೇ ಅನ್ನ ದೊಡ್ಡನು ಇನಿ ಮುಟ್ಟೆ ನಾನು ಯೂಟ್ಯೂಬ್ ದೊಡ್ಡನ ಇಂಟ್ರೊಡ್ಯೂಸ್ ಮಂತದಿಜ್ಜಿ ನಿಕ್ಲೆಗೆ ಏರೆಗ್ಲ ಸೊ ಇನಿ ನಾನು ಇಂಟ್ರೊಡ್ಯೂಸ್ ಮಂತೊಂದುಲ್ಲೆ ತೂಕ ಆರ್ನ ರಿಯಾಕ್ಷನ್ ಎಂಚೊಪ್ಪುಂಡು ಯೂಟ್ಯೂಬ್ ಎಂಚ ಉಂಡುಂದಕ್ಕೆ ನಗಾರ್ ದಾದ ಪಾತೆರ್ವೇಳಂದು ತೂಕ ಬೊಕ್ಕ ಅರ್ನಂತೂ ಪನ್ಪುನನೆ ಬಡ್ಚಿ ಫುಲ್ ಎಂಟರ್ಟೈನ್ಮೆಂಟ್ ಪನೊಂದು ತೂಕ ಆರು ದಾದ ಮತ ಪಾತೆರ್ವೇಳಂದು ಈ ವಿಡಿಯೋ ನಿಕ್ಲಿ ಕರೆಕ್ಟ್ ಆದ ಫುಲ್ ಇನ್ಫಾರ್ಮೇಷನ್ ನಿಕ್ಲಿ ಪನ್ಪ ಸಬ್ಸ್ಕ್ರೈಬ್ ಮನ್ ಪ್ಲೇ ಎಂದು ಪನೊಂದು ಸ್ಟೇಡಿಯೋನ್ ದೊಡ್ಡ ಎನ್ನ ಯೂಟ್ಯೂಬ್ ಚಾನಲ್ ಎಂಚೊಂದು ಎಡ್ಡಂಡು ಇರೆಗೆ ಎಂಚ ಆಪುನ ಎನ್ನ ಯೂಟ್ಯೂಬ್ ಚಾನಲ್ ತುನಕ ಖುಷಿ ಆಪುಂಡು ಬಲ್ಪು ಗಂದಾಪುಂಡು ಎನ್ನ ಚಾನಲ್ ತೂತಿರಿಗೆ ಬಲ್ಪು ಗಂದಾಪುಂಡು ಖುಷಿ ಇತ್ತು ಯಾನಿ ಎಂಚ ಪೊಣ್ಣು ಎಂಚ ಪೊಣ್ಣು ಪನಿಯಾರಜ್ಜಪ್ಪ ಪೊಣ್ಣು ಪನಿಯಾರಜ್ಜಿ ಪೊಣ್ಣು ಬಾರಿಸೋಕುದ ಪೊಣ್ಣಪ್ಪ ಎಂಕ್ಲನ ವೆತದಾಲ ಎನಿಥಿಂಗ್ ಎಲ್ಸ್ ವೆತದಾಲ ಬೊಕ್ಕ ಇನ್ನ ಲೈಫ್ ಎಂಚುಂಡು ದೊಡ್ಡ ಲೈಟ್ ಸೈಯರತ್ತ ಲೈಟ್ ಈ ರಂಚವಾದ ಬಂಡಲ್ಲಿ ರೀತ ಆಕ್ಟಿವ್ ಉಳ್ಳರ್ ದೊಡ್ಡ ಈ ರಂಚವಾದ ಬಂಡಲ್ಲಿ ತೂಲೆ ಎಂಚಿ ಈ ರಂಚವಾದ ಬಂಡಲ್ಲಿ ಎಂಚಿ ರಂಚವಾದ ಪನ್ಪುನ್ ದೊಡ್ಡ ತಪ್ಪತ್ತೆ ಎಂಚವಾದ ಪನ್ಪುನ್ ತಪ್ಪತ್ತೆ ಹಾಂ ಬುಲ್ಪುನೆ ಬುಲ್ಪುನಂತ ಎಲ್ಗೇರ್ನಾಳ್ ಎನ್ನುಡೆ ಎಂಗೇರ್ನಾಳ್ ಎನ್ನೀಜ ಅಜ್ಜನ ಎನ್ನುಡೆ ಅಜ್ಜ ಲೆಪ್ಪು ಇರತ್ತೈತೆ ಪೋರ್ಚಿ ಲೇಟಾ ಪೂಜೆ ಲೇಟ್ ನಿಕ್ಲೆ ಇಲ್ಲ ಪಾರೆ ಹಾ ಓ ಪಂಜು ಡೇ ಡೇ ಎಕ್ಲೆ ಲೇಟಾ ಪೂಜೆ ಲೇಟ್ ಅಂಡ ಬೇಗ ಪೋಲೆ ಲೇಟ್ ದನ್ನಿಕ್ಲೆ ಅತಿಲ್ ಮಾಡ್ತಾರೆ ಅತ್ತಿ ಈರ್ ಉರ್ಕಾರ್ ಪಾರೆ ಮತ್ತ ಪಣ್ಪಾರು ಉರ್ಕಾರ್ ಬಣಸ್ ಮಂತು ಕಜಿಪ್ ಅಂತದ ಪಾರೆ ಬಕ ಹೆಂಗ ತೀರುಜಿ ಬೋಡನ್ನ ಮಂತ ತೀರು ಈತ ಆಕ್ಟಿವ್ ಉಳ್ಳಾರ ಈರು ಆಕ್ಟಿವ್ ಎಂಚವಾದ ಮಾತೇರ್ನು ಅಂಜೆ ಅಂಡ ದೊಡ್ಡ ನನ್ನ ದಾಲ ಪಾತೆರುಂಡೆ ನನ್ನ ದಾಲಜ್ಜಿ ಪೆದ್ ಮೆದಿ ಸಾಂಕು నువ్వు ಅಂಡ ఎంకలేని లేతోంకొనుకు జరా ఎంక కాసు కడాకురా నలప సార దిక్కున నీకు కొంచెం ముక్కాలు కొడుకుద్ది ఒక నలప సార డీదాదని పరి యాన్ బంగారు మంచి పాడు ನಲ್ಪಡಿ ಹೆಂಗೊಂದು ಮುಪ್ಪತ್ತ ಹೆಂಗೊರ್ಲಿ ಇದೊಂದು ಐನ್ ಪತ್ತೊಂದು ಆವಾ ಒಂದು ಮುಕ್ಕಾಲು ಕೊಟ್ಬಿಟ್ಟು ಎಂಚಿತ್ತು ಹೆಂಗೊತ್ತು ನಿಕ್ಲಿ ಮಾತ್ರೆಗಳೆಲ್ಲ ಲೈಕ್ ಆತಿತ್ತು ನಂದು ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಂಟಿಲ್ ಟೇಕ್ ಕೇರ್ ಸಬ್ಸ್ಕ್ರೈಬ್ ಮಂತಿ ಜನ ಐತೇನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೇಂದು ಪನೊಂದು ನನ್ನ ನೆಕ್ಸ್ಟ್ ವಿಡಿಯೋ ನನ್ನ ಲಾತ್ ಎಂಟರ್ಟೈನ್ಮೆಂಟ್ ಫ್ಯಾಕ್ಟರ್ದೊಟ್ಟಿಗೆ ನಿಕ್ಲೇನೆ ಎದುರು ಬರ್ಪೆ ಅಂದು ಪನೊಂದು ಟೇಕ್ ಕೇರ್ ಟಾಟಾ ಬಾಯ್